ಪೂರ ಫ್ಯಾಮಿಲಿಗೆ ನಮಸ್ಕಾರ. ಅಂಚನೆ ಮಧ್ಯಾಹ್ನ ಉಣಂಗೆಲ್ ಮೀನ್ದ ಸಾರಲ ಒಣಸ್ ಮಾನ್ತದ ಬಯ್ಯದ ಪೊರ್ತು ಸೀದ ಫ್ರೆಂಡ್ ನೆಲ್ಲಡೆ ಪೋದು ಪೆಲಕ್ಕೈ ಕೊಂಡ್ರೆ ಪೋಯ. ಅಂಚನೆ ಅಲ್ಪ ಒಂಜಿ ಮಲ್ಲ ಕುಕ್ಕು ತೋಜುಂಡು. ಕುಕ್ಕುದ ಪುದರ್ ಗೊತ್ತುಜಿ. ಮಲ್ಲ ಮಂಡ ಮಲ್ಲ ಆ ರೈತರು ಮಲ್ಲ ಮುಂಚಿದ ಪೊಡಿ ಮಿಕ್ಸ್ ಮಂತ್ ಬಾರಿ ಪೊರ್ಲುಡೆ ತಿಂದ. ಅಂಚನೆ ಬಯ್ಯದ ಪೊರ್ತುಗು ನಮ್ಮ ಸೀದ ಫ್ರೆಂಡ್ ಯಾನ್ ಮೆಗ್ಗಿಯ ಮೀನು ಪತ್ತಿರ ಪೋಯ. ಒಂತೆ ಮೀನು ತಿಕ್ಕಂಡು. ಅನತನಿ ಆರ್ ಸಿ ಬಿಲ ಜಿ ಟಿಲ ಮ್ಯಾಚ್. ಅಂಚನೆ ಮ್ಯಾಚ್ ಸುರಾದ ಆರ್ ಸಿ ಬಿ ಗೆಲ್ತುಂಡು. ಬಾರಿ ಪೊರ್ಲುಡೆ ಖುಷಿ ಆಂಡ್. ಐಕ್ ಚೂರು ಪಟಾಕಿ ಮಂತ ಪುಡತ್ತ ಖುಷಿಟ್ ಏರೆಗ್ಲ ಉಪದ್ರ ಇಜ್ಜನಂಚನೆ ಪಟಾಕಿ ಊರ ಪುಡತ್ತದಾಂಡ್. ಅಂಚನೆ ಕಾಫಿ ಪರಿಯರ ಸೀದೆ ಪೆರ್ಲಾಗ ಪೋಯ. ಮನತನಿ ಫ್ರೆಂಡ್ ಬೈಕ್ ದೆಪ್ಪುನ ದಿನ. ಅಂಚನೆ ಸ್ಪ್ಲೆಂಡರ್ ಪ್ಲಸ್ ಬೈಕ್ ದೆತ್ತೆ. ಬೈಕ್ ದೆತ್ತು ಸೀದೆ ಮಧುರು ಟೆಂಪಲ್ಗ್ ನಮ್ಮ ಪೋಯ. ಬೈಕ್ ಪೂಜೆ ಮಾಂತದ ಅಲ್ಪರ್ದ್ ನಮ್ಮ ಸೀದೆ ಒಂಜೇರುವನಗ ಒಣಸುಗ್ ಪೋಯ. ಬಾರಿ ಪೊರ್ಲದ ಒಣಸು ಊರ ಮಾಂತದ ಪಾಯಸ ಪೂರ ತಿಂದದ ಅಲ್ಪರ್ದ್ ಪಿದರ್ದ್ ಸೀದೆ ಊರು ಬತ್ತ. ಅಂಚನೆ ಮನತನಿ ನಮ್ಮ ಫ್ರೆಂಡಿನ ಕಾರದ ಪಾರ್ಟಿ, ಬೈಕ್ದ ಪಾರ್ಟಿಗೆ ನಮ್ಮ ಸೀದಾ ಟೀ ಟೈಮ್ ಹೋಟೆಲ್ಗ್ ಪೋದು ಪರೋಟ, ಚಿಕನ್ ಮಸಾಲ ಪೂರ ತಿಂದದ, ಅಂಚನೆ ಬಿಲ್ ಮಾತ ಕೊರುದು ಅಲ್ಪರ್ದ್ ಪಿದರ್ದ್ ನಮ್ಮ ಸೀದ ಊರು ಬನ್ನ ಜಾಲಿಡ್ ಬತ್ತ. ಅಂಚನೆ ಪಿರಿ ಪಿರಿ ಬರ್ಸಲ ಬರೊಂದಿತ್ತುಂಡು. ಅಂಚನೆ ಮನತನಿ ಲಕ್ಕದ ಚಾಯ್ ಮಂತ ಪರುದು ಇನಿತ ಲಾಗ್ ಈತೆ. ಇಷ್ಟ ಅಂಡ ಶೇರ್ ಮನ್ಪುಲೆ.